ರುಚಿಯ ಪುಡು ಕೈಪು ಇಂಚ ಪೊತ್ತುದು ಪಾಡ್ನ ಬೊಕ ಗರಂ ಮಸಾಲೆ ಪೂರ ಪಾಂಡ ಕೋರಿ ಸುಕ್ಕ ಎಂಚ ಮಲ್ಬೋದುಲೆ ಅವು ಟೇಸ್ಟ್ ಬರ್ಪುಂಡು ಇದೊಂದು ಎನ್ನಿತೆ ಕಲ್ಲು ದೆಕ್ಕೊಡ್ದುಂಡು ಒಂದು ತಾರೆ ಉಂಡತೆ ಪೊತ್ತುದೀತಿ ನಾವೇನು ಎಕ್ ಪಾಡ್ರೆ ತಾರೆ ಅರೆಪು ಮಿಕ್ಸ್ ಮಲ್ತಿನ ಮೂಲುಂಡು ಅಂಚನೆ ಚೂರು ಪುಳಿ ನೀರು ಪಾಡುವೆ ಟೊಮೆಟೊ ಪಾಡ್ದೆ ಅಂದ್ರೆ ಚೂರು ಪುಳಿ ನೀರ್ಲ ಪಾಡುವೆ ಶೋಕ್ ಹಾಕೊಂಡು ಬರ್ಸ ತೋಚವೆ ಪಂಡತೆ ಅಂಚೆ ಬರ್ಸ ತುಲೆ ಜೋರು ಬರೋನುಂಡು ಹಾಯ್ ಮತ್ತಿರೇಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಾಡ್ತಂದಿರಲೆ ಚೆನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಟ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಚೊಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪಲೆ ಇನ್ನು ಏನು ಮಲ್ಪುನ ರೆಸಿಪಿ ದಾದಂಡ ಮರಿಯಲಗ್ ಬರ್ಪಿನ ಮರುವಾಯ್ದ ಸುಕ್ಕ ಮಲ್ತುಂದುಲ್ಲೆ ಏನು ಒಂಜಿ ಟ್ರೆಡಿಷನಲ್ ಟೈಪ್ ಇನ್ನಿಲ್ಲ ಒಂಜಿ ರೆಸಿಪಿನಿಗಳು ಶೇರ್ ಮಲ್ಪುಗ ಬಂದು ಬೊಕ್ಕ ದಾದ ಪಂಡ ಇಂಕ ಅಪೂರ್ವ ಪನ್ಪಿನಾರೇನು ಕೋಡಿದ ರೆಸಿಪಿ ಕೊಂಚಿ ನೆನಪುಡು ಇರ ಆನ್ಸರ್ ಕೋರೋಡು ಪಂತಿರು ಕ್ವಶನ್ಗೆ ದಾದ ಪಂಡ ತಿಮಾರೆ ಕೈಪೆ ದಾಯಿಗ್ ಬೊಕ್ಕ ಕೈಪೆ ಆವಂದಿಲ್ಲಕ ದಾದ ಮಲ್ಪುಡು ಬಂದು ನಾನು ಫಸ್ಟ್ ಐಕೆ ಉತ್ತರ ಕೊರೋನ್ವೆ ತಿಮರೆ ಕೈಪೆ ಪಂಡ ತಿಮರೆದ ಕಂಡ ಇಪ್ಪುಂಡು ಬೇರ್ ಸಮೇತ ಇತ್ತಿನ ಅಲ್ಪದ ಒಂದು ಕೈಪೆ ಇಪ್ಪುಂಡು ಪಂದು ಎನ್ನ ಅಜ್ಜಿ ದುಂಬು ಪನಂತೀರು ಬೊಕ್ಕ ಒಂಚ ಐಟು ಪೂತ ಲೆಕ್ಕ ಬರ್ಪುಂಡು ಪಚ್ಚ ಕಲರ್ ಇಪ್ಪುಂಡು ಕಿನ್ಕಿದ್ದ ಇನ್ನು ಇಂಕ ನಾಡ್ರೆ ಪೋಯೆ ತೋಜಾವೆ ಪಂದು ಇಂಕ ತಿಕ್ಕಚ ಪೂ ಇತ್ತಿನ ತಿಮರೆ ಅಂಚಾದ ಇಂಕ ಅವು ತೋಜಾರೆ ಅವಂದಿಚ್ಚಿ ಅಂಚೊಂಜಿ ಪೂತ ಲೆಕ್ಕ ಇಪ್ಪುಂಡು ಐಟು ಪಚ್ಚ ಇಪ್ಪುಂಡು ಅವಳ ಎಪ್ಪಲ್ ನೆಕ್ಸ್ಟ್ ಇತ್ತು ನಾನು ತೋಜಾವೆ ಇಂಕ ತಿಕ್ಕಂಡ ಅವು ಪಾಂಡಲ ಕೈಪೆ ಹಾಪುಂಡು ಪನ್ಪೇರು ಎಂಕ ಗೊತ್ತಿತ್ತಿನ ಮಾಹಿತಿ ಅಂಚದು ಅವು ಕೈಪೆ ಇತ್ತಿ ಮರೆ ಕೈಕೋಸ್ಕರ ಪುಳಿ ಬೊಕ್ಕ ಬೆಲ್ಲ ಪಾಡುವ ನಮ್ಮ ಅವು ಬ್ಯಾಲೆನ್ಸ್ ಹಾಪುಂಡು ಟೇಸ್ಟ್ ಗೊತ್ತಾಪುಜಿ ಅಂಚ ಪಂದು ಎಂಕ ಗೊತ್ತಿತ್ತಿನ ಆನ್ಸರ್ ಉಂದು ಬೊಕ್ಕ ನಿಕ್ಲೆಗೆ ಎರೆಗಾಂಡ ಗೊತ್ತಿತ್ತಿಂಡ ಆರ್ನ ಕ್ವಶನ್ಗೆ ನಿಕ್ಕುಲ್ಲ ಆನ್ಸರ್ ಮಲ್ಪೊಲಿ ಕೊಡೆದ ರೆಸಿಪಿಗೆ ಕಮೆಂಟ್ ಮಲ್ದಿತ್ತೇರು ಹಿಂಗದು ಮೇನ್ ಅಜ್ಜಿ ಪನಂತೇರು ತಿಮರೆದ ಅವು ಕಂಡೆ ಬೇರ್ ಸಮೇತ ಇತ್ತಿನೇನು ಅವು ಬೇರ್ ಗಿಪ್ಪನೆ ಒಂದು ಮಲ್ಲ ಇಪ್ಪುಂಡು ಕೆಲವು ಅವೇನು ಪಾಂಡ ಕೈಪೆ ಅಂತ ಇಪ್ಪುಂಡು ಬೊಕ್ಕ ಐತ ಪೂ ಬುರುಂಡ ಕೈಪೆ ಹಾಪುಂಡು ಪನ್ಪೇರು ಬೊಕ್ಕ ಇಂಕ್ಲ ಜಾಸ್ತಿ ಗೊತ್ತಿಚ್ಚೆ ಏನು ಗೊತ್ತಿತ್ತಿನೇ ನನ್ನ ವಿಡಿಯೋ ಪನೊಂದುಲ್ಲೆ ಅಪೂರ್ವ ಇರೆಕ್ ನೆಕ್ ಆನ್ಸರ್ ತಿಕ್ಕಣಂದೆನ್ವೆ ಅಂಚ ಬೇತೆ ಎರೆಗಾಂಡ ಗೊತ್ತಿತ್ತಂಡ ಆರ್ನ ಕಮೆಂಟಿಗೆ ನಿಕ್ಲು ಆನ್ಸರ್ ಮಲ್ಪಲೆ ಅಂಚ ಪನೊಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಬರ್ಸ ಬರ್ರೇಕ್ ಸ್ಟಾರ್ಟ್ ಆಂಡ್ ಏನು ಬರ್ಸ ಬತ್ತಂಡ ಎನ್ನ ವಾಯ್ಸ್ಗೆ ಏನುಜಿ ಬೊಕ್ಕ ಐತನೇ ಸೌಂಡ್ ಹಾಪುಂಡು ಜೋರು ಎರಡು ಮುತ್ತಿ ನೋಡಿ ಇಂಚಿ ಬರ್ಸಲ ಜೋರುಂಡು ಮರಿಯಲದ ಮರುವೈದ ಕೈಪುದ ಸುಕ್ಕ ನಿಕಲ್ ನೋಟು ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತಿಲ್ಲ ಆಯ್ನದ ವಿಡಿಯೋನ ಶೇರ್ಲ ಮಲ್ಪಲೆ ನಿಕುಲ್ ಪನಂದು ನಾನು ಸ್ಟಾರ್ಟ್ ಮಲ್ಪುಗ ಮಲ್ಲ ತೋಜುಂಡು ಮರುವಾಯಿ ಕ್ಲೀನ್ ಮಲ್ತೊಂಗವರ ಹುಚ್ಚದಿಲ್ಲ ಮುರೇಡು ಅವನನ್ನು ಮೀನಾದ ಕೈಪಾನ ಮುಟ್ಟ ಲಂಚಿನ ಮಾಮಿ ಮರುವಾಯಿ ಮಲ್ಪರ ಸ್ಟಾರ್ಟ್ ಮಲ್ತೇರು ಮೀನು ಹೆಚ್ಚದ ಆರೆ ಮಲ್ಪುವೆರು ಯಾನ್ ವಿಡಿಯೋ ಮಲ್ತೊಂದು ಇಪ್ಪತ್ತು ಅಂಚಾದ ಬೊಕ್ಕ ಕೆಲವರು ಮರುವಾಯಿನ ಮಲ್ತಾಯಿ ಬೊಕ್ಕ ಲುಂಬುಜಿ ಪನ್ಪೇರು ನಿಕ್ರೆ ಹೆಂಗೆ ಗೊತ್ತುಜಿ ಯಾನ್ ಲುಂಬುವೆ ಅಂಚ ನಿಕ್ಕಲ್ ಟೈನಕ್ಕೆ ಏನು ಮರುವಾಯಿ ಮಲ್ತಾಯಿ ಬೊಕ್ಕ ಲುಂಬೋಡ ಬೊಡ್ಚ ಪಂಡ ದೆಕ್ಕೊಡ ಬೊಡ್ಚ ಅಂದ್ ಯಾನ್ ದೆಕ್ಕದ ಪಾಡುನು ಚೂರು ಮಣ್ಣದ ಲೆಕ್ಕ ಇಪ್ಪುಂಡು ಬೊಕ್ಕ ಕೆಲವರು ಅವು ಇಡಿಯೇ ಪಾಡುವೆರು ಇಂಕ ಗೊತ್ತುಜಿ ಅವು ಕರೆಕ್ಟ್ ಎಂಚ ಮಲ್ಪೊಡಂದು ಯಾನ್ ನೀರು ಪಾಡ್ದು ಲುಂಬುದು ಪಾಡುವೆ ಮರುವಾಯಿ ಪೂರ ಮಲ್ತಾ ಅಂಟುಲೆ ನಿಕ್ಲು ನೆಕ್ಕೊಂಚಿ ಎನ್ನ ಕಮೆಂಟ್ಗೆ ಆನ್ಸರ್ ಮಲ್ಪಲೇರು ಗೊತ್ತುಂಡು ಅಗುಲು ಇತ್ತೇನು ಮಸಾಲ ಪುತ್ತರದ್ದು ರೆಡಿ ಮಾಡ್ತಂದುಲ್ಲೆ ಫಸ್ಟ್ ಒಂಚೂರು ತಾರದ ಎಣ್ಣೆ ಪಾಡುವೆ ಮರಿಯೆಲ್ಲ ಕೊಂಚ ಬಂಗದ ಬೇಲೆ ಪಂಡ ಪೂ ಮಲ್ಪುಣ ಇತ್ತೆ ಕೊತ್ತಂಬರಿ ಪಾಡುಂದಿಲ್ಲೇನು ಪಾಡ್ದೆ ಇವಾಗ ಫಟಾಫಟ್ ಕೊತ್ಕೊಡು ನೀನು ಅಂಚನೆ ಒಂದು ಅರ್ಧ ಸ್ಪೂನ್ ಹತ್ತು ಜೀರಿಗೆಲ್ಲ ಚೂರು ಮೆತ್ತೆ ಚೂರು ಓಮ ಬೊಕ್ಕ ಚಕ್ಕೆ ಲವಂಗ ಏಲಕ್ಕಿ ಗರಂ ಮಸಾಲ ಪಾಡೊಂದಿಲ್ಲ ಕೊತ್ಪೇನು ಚೂಲ ಹದೋಟರ್ಲುಂಡು ಹದೋಟು ಕೊತ್ತೊಂದುಲ್ಲೆ ಒಟ್ಟಿಗೂ ಅಂತ ಈತ ಮುಂಚಿ ಪಾಡೊಂದುಲ್ಲೇನು ಕಾರು ಗೆದ್ಬೋಡು
ಆತು ಆ ಪೊತ್ತು ದೀತಿನ ಮುಂಚೆ ಅಂಚ ಲೇಟ್ ಪಾಡಿಯನು ಚೂರು ಬೆಚ್ಚಾಂಡು ನನಗೆ ಎತ್ತದ ಒಂಚು ಬಟ್ಟಲು ಪಾಡು ನಾನು ಇದು ಪೂರ ಮಸಾಲಾಗೆ ಎತ್ತುಂಡದೆ ಇದು ತಾರಾಯಿ ಪಿರಿದೇನು ಅವೇನು ಪಾಡೊಂದುಲ್ಲ ಏನು ಮಲ್ಲ ಒಂಜಿ ಗಡಿ ತಾರಾಯಿ ಪಿರಿದೆ ಒಂಜಿ ತಾರ ಆಯ್ತು ಒಂಜಿ ಗಡಿ ಫುಲ್ಲು ಇದು ಒಂದಿನೊಂತೆ ಫ್ರೈ ಮಾಡ್ತೀವಿ ಒಂತೆ ಡ್ರೈ ಆನ ಮುಟ ಕುತ್ತುಗ ರುಚಿ ಹಾಕುದು ಕೈಪು ಇಂಚ ಪೊತ್ತುದ ಪಾಡ್ನ ಬೊಕ ಗರಂ ಮಸಾಲೆ ಪೂರ ಪಾಂಡ ಕೋರಿ ಸುಕ್ಕ ಇಂಚ ಮಲ್ಬೋದುಲೆ ಅವು ಟೇಸ್ಟ್ ಬರ್ಪುಂಡು ಇದೊಂದು ಪೊತ್ತುದು ರೆಡಿ ಆಂಡು ನೆಲ್ಲ ಒಂಜಿ ಬಟ್ಟಲ್ ಗಿಪ್ಪುಯನ್ ಅಂಚನೆ ಫಸ್ಟ್ ಡೋರ ಕಡೆ ಉಡ್ದುಂಬು ಕಲ್ದೆಕೊನ್ವೆ ಪುರ್ಲು ಮಲ್ತದು ಇತ್ತನ ಒಂದು ಮಸಾಲೆನು ಕಲ್ಪಾಡೆ ಬಟ್ಟೆ ದೊರಕದ ನೀರು ಪಾಡೆ ಕಡೆಗೆ ಒಂದೇ ಸಣ್ಣ ಹಾಕಿನ ಗೊಜ್ಜಾಗೈತೆ ಅರೆಪ್ ಸಣ್ಣ ಬತ್ತುಂಡು ಅರೆಪ್ ರೆಡಿ ಆಂಡು ಒಂಜಿ ರಡ್ಡು ಸುತ್ತು ಕಡೆವೆ ಅಂಡ ಒಂದು ಮಿಕ್ಸಿಡನ್ನು ಬೇಗ ಸಣ್ಣ ಹಾಕೋಣ ಒಂಚೂರು ಆಯ್ತು ಸಣ್ಣ ಹಾಕೊಂಡು ರಡ್ಡು ಸುತ್ತು ಕಡೆದು ಅರೆಪ್ ನನಗೆ ಇಪ್ಪುವೆ ಕಮ್ಮೆನೆ ಸತ್ಯ ಎಲ್ಲ ಬಂದು ನಾನು ಕಡೆಯೋದಿಲ್ಲ ಅಂದದ್ದು ಮಸ್ತ್ ಕಮ್ಮೆನೆ ಬರ್ಕೊಂಡು ಅರೆಪು ಗರಂ ಮಸಾಲೆ ಎಲ್ಲ ಪಾಡ್ತದೆ ಅಂಚದ ಗೊತ್ತಿದೆ ಮಗ ಇನ್ನಿ ಮಾತ್ರ ಬರ್ಸ ಭಯಂಕರ ಜೋರು ಉಂಡು ಕೋಡೆಲ್ಲ ಇಟ್ಟಲ್ಲಿ ಇನ್ನಿನ ಉಂಡು ಬರ್ಸ ಎಂಚೊಂದು ತೋಜಾವನ್ನಿ ಕಡೆಗೆ ಸೊನ್ನೆ ನಿತ್ತೆ ಜರಡ್ ಸುತ್ತು ಕಡೆದು ಪಕ್ಕ ಗಿಪ್ಪುವೆ ಮಸಾಲೆನ నేను ಬಟ್ಟಲಿಗೆ ಗಿಪ್ಪುವೆ ಕಲ್ಲು ದಿಕ್ಕೊಡ್ದು ಒಂದು ತಾರೆ ಉಂಡತೆ ಪೊತ್ತು ದೀಪಿ ನಾವೇ ನೆಕ್ ಪಾಡ್ರೆ ಪಾಡ್ದು ಒಂಜಿ ರಡ್ಡು ಸುತ್ತು ತಿರ್ಗ ಅದು ಅರೆಪು ಪೂರ ನೆಕ್ಕೆ ಪತ್ತುಂಡು ಒರಿದಿತ್ತುಂಡ ಅರೆಪುದ ದಂಡಲ ಫುಲ್ಲು ತಾರೆ ಬರ್ತದು ನೀರು ಪಾಡೋಚ್ಚಿ ನೆಕ್ ಕಡೆನಾಗ ಇಂಚ ಮಿಕ್ಸ್ ಮಾಡ್ತದ್ದು ನೆನ್ನ ಕೊಳಂಜಿ ಬಟ್ಟೆ ಇಟ್ಟಿಪ್ಪೆ ಒಂದು ಗೆತ್ತದ ಬೊಕ್ಕ ಕಲ್ದಿಕ್ಕದ ಕಲ್ಲುಡ್ದಾಲ ಮಸಾಲ ಒರಿದುಚಿ ಅವು ತಾರೆದ ಕೂತೊಟ್ಟಿಗೆ ಬರ್ತದೆ ಇತ್ತೆ ಕಲ್ದಿಕ್ಕುವೆ ಕಲ್ಲದಿಕ್ಕಿನ ನೀರು ಉಂಡತೆ ಮರುವಾಯಿ ಬೆಯ್ಯನ ಗ್ಯಾನೆ ಪಾಡುವೆ ಅವನು ವೇಸ್ಟ್ ಮಾಡಿ ಕುಚ್ಚಿದಾಗ
ಪಾಡು ದೆಕ್ಕೊಡು ಒಂಚೂರು ಕ್ಲೀನ್ ಮಾಡ್ತಾ ದೆಕ್ಕೋಯನ ಮತ್ತೆ ಮಸಾಲ ರೆಡಿ ಆಡನ್ನ ಇದು ಟೈಪ್ ಮಾಡ್ಕೊಂಡ ತಾರೆ ಅರೆಪು ಮಿಕ್ಸ್ ಮಲ್ತಿನ ಮೂಲುಂಡು ಅರೆಪು ಕಡಿದ್ಲೆ ನವ್ವೆ ಬಟ್ಟಲಿಗಿತ್ತೆ ಅಂಚನೆ ಒಂಚು ಟೊಮೆಟೊ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತಿಯೆ ಮತ್ತೆ ಒಗ್ಗರಣೆಗೆ ರೆಡಿ ಮಲ್ಪುಗ ಬಿಸಲೆ ದೀತೆ ದಿಕ್ಕೆಲ್ಗ ಯಾಕೊಂದು ಎಣ್ಣೆಲ್ಲ ತಾರೆದ ಎಣ್ಣೆ ಪಾಡ್ದೆ ಇದು ಎಣ್ಣೆ ಬೆಚ್ಚ ಒಂದು ಬನ್ನಾಗ ಸಾಸಿಮಿ ಪಾಡ್ಗೈಕ್ ಸಾಸಿಮಿ ಪುಡ ಒಂದು ಬನ್ನಾಗ ನೀರುಳ್ಳಿ ಪಾಡ್ಗ ಸಾಸಿಮಿ ಕಾಯಿನ ಬರ್ತಂಡು ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿ ಪಾಡ್ದು ಮಿಕ್ಸ್ ಮಾಡ್ತದ ಚೂರು ಕಾಯಡು ಮತ್ತೆ ನೀರುಳ್ಳಿ ಕಾಯಿನ ಬರ್ತಂಡು ಟೊಮೆಟೊ ಪಾಡುವೆ ಟೊಮೆಟೊ ಪಾಡ್ದು ಒಂಚೂರು ಬಾಡಾಗ ಇತ್ತೆ ಟೊಮೆಟೊ ಪಕ್ಕ ನೀರುಳ್ಳಿ ಕಾಯಿನ ಬರ್ತಂಡು ಇತ್ತೆನ್ ಮರವಾಯಿ ಪಾಡೋದಿಲ್ಲ ಇದನ್ನು ಮಿಕ್ಸ್ ಮಾಡ್ಕೊಳ್ಳಿ ಇದು ಉಪ್ಪು ಪಾಡ್ದೇನು ಉಪ್ಪು ಪಾಡ್ದು ಕಲ್ಲು ದಿಕ್ಕದಿನ ನೀರು ಉಂಡತ್ತೆ ಅವನೊಂದು ನಿಮಿಷ ಪಾಡ್ಲಿಕ್ಕೆ ಪಾಡ್ದು ಬೇಯರೆ ಬಿಡ್ಕೊಂಡೆಲ್ಲ ಇತನಿಕ್ ಬಾಯಿ ಮುಚ್ಚಿದು ಬೇತಿಗಿನ ಬೊಕ್ಕ ಮಸಾಲ ಚೂರು ಹದ್ದುಟ್ಟು ಪೆಯ್ಯಂ ಬನ್ನಾಗ ಮಸಾಲ ಪಾಡ್ಗನಿಕ್ ಇತ್ತೆ ಸರಿ ಕೊದ್ದಿಯೊಂದುಂಡು ಇತ್ತೆ ಮಸಾಲ ಪಾಡ್ಗನಿಕ್ ಒಂದು ಕಡೆ ರೀತಿ ಮಸಾಲ ಪಾಡ್ದು ಮಿಕ್ಸ್ ಮಾಡ್ಪೆ ಮಿಕ್ಸ್ ಆದೊಂದು ಬೇಯ್ಯಾಡು ಸರಿಟ್ಟು ಅಂಚೆನೆ ಚೂರು ಪುಳಿ ನೀರು ಪಾಡುವೆ ಟೊಮೆಟೊ ಪಾಡ್ದೆ ಅಂದ್ರೆ ಚೂರು ಪುಳಿ ನೀರ್ಲ ಪಾಡುವೆ ಶೋಕ್ ಹಾಕೊಂಡು ಮಿಕ್ಸ್ ಮಾಡ್ತದೆ ಈಗ ಚಿಂತಿಪೆ ಸರಿಟ್ಟು ಬೇಯ್ಯಾಡೊಂದು ಮಸಾಲ ಪಾಡ್ದಾಗ ಸರಿ ಕೊಜ್ಜೆಂದು ಬಿರಿಯಾನಿ ಬಚ್ಚಿಕೊಂಡು ಒಂದು 2 ನಿಮಿಷ ಬಿರಿಯಾನ ಸಾರಾಯಿ ಪಾಡುವೆ ನೀಕು ಇದೆಲ್ಲ ತಾರಾಯಿ ನೀರು ಪಾಡೊಂದಿರ್ತೇನೆ ತಾರಾಯಿ ಪಾಡು ಮಿಕ್ಸ್ ಮಾಡ್ತಿಲ್ಲ ಇಟ್ಕೊಂಡು ಎಂತ ತಾರಾಯಿ ಅವು ಕುಗ್ಗೆ ಇತ್ತಲ್ಲ ಕುಗ್ಗೆ ಬಣ್ಣಗ ಎಂಟು ಚೂರು ಕಡಿಮೆ ಒಂದಾಂದ್ರೆ ಅದು ಬಿಟ್ಕೊಂಡು ಮಿಕ್ಸ್ ಮಾಡ್ಕೊಂಡೆ 2 ನಿಮಿಷ ಶೋಕುಡು ಕೊದ್ಯಾಡು ಒಂದು ತೂಲೆ ಮರವೈದ ಸುಕ್ಕ ಮಸ್ತ್ ಡ್ರೈ ಆತುಚಿ ಇಂಚಲೆ ಇಟ್ಕೊಡು ಮಸ್ತ್ ಡ್ರೈ ಅಂಡೆಡ್ಡೆ ಹಾಕುಚಿ ಒಂದೊಂಚೂರು ಅರೆಪ್ ನಕ್ಕರೆ ತಿಕ್ಕೊಡು ಚೂರು 2 ನಿಮಿಷ ಕೊದ್ಯಾನ ಕಂಡತೆ ಒಂದು ಬಾಯಿಗೆ ಎತ್ತದಿ ಅನ್ನು ಕೊದ್ಯಾವೆ ಅದಾಗ ಶೋಕ್ ಹಾಪುಂಡು ಒಂತೆ ಡ್ರೈ ಹಾಪುಂಡು ಮರವೈ ಸುಕ್ಕ ಡ್ರೈ ಸುಕ್ಕ ಆತುಜಿ ಇಂಚ ಉಂಡು ಇಂಚನೆ ಇಟ್ಕೊಡು ಅನ್ನು ಇಂಚ ಬೋಡು ಪಂದೆ ನೀರು ಪಾಡ್ನೆ ಈಗ ಪಾಡ್ದು ಬೇಯ್ಯರು ಮಸ್ತ್ ನೀರು ಪಾಡ್ದು ಬೇಯ್ಯರ್ದೀನಿ ರೆಡಿ ಅಂಬತ್ತುಂಡು ತಾರಾಯಿ ಪಾಡ್ದಲಕ್ಕೂ ರೆಡಿ ಆಗುತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡೋದಿಲ್ಲ ನಾನು ಒಂದೇನು ಜಾವ ದೀಕ ಮಿಕ್ಸ್ ಮಾಡ್ತಿದ್ದೆ
ತುನೆ ಮರವೈ ಸುಕ್ಕ ಜಾವತ್ತಿರ್ತದಿಯೇ ಗುಜು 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 ಕೊದ್ದಿಯೊಂದುಂಡು ರೆಡಿ ಆಂಡ್ ಎಂಚಾತನ ಪಂದೇನು ಪನ್ಪೈತೆ ಬರ್ಸ ತೋಚವೆ ಪಂಡತೆ ಅಂಚೆ ಬರ್ಸ ತುಲೆ ಜೋರು ಬರೊಂದುಂಡು ತುಲೆ ಮರವೈ ಸುಕ್ಕ ರೆಡಿ ಆತನ್ ಚಪ್ಪೆಲ್ಲ ಆಂಡಿತ್ತೆ ಟೇಸ್ಟ್ ಭಾರಿ ಶೋಕ್ ಆತನು ನಿಕುಲ್ಲ ಇಂಚವರ ಟ್ರೈ ಮಲ್ತದ್ದು ತೂಲೆ ಅಂಚನ ವಿಡಿಯೋ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪರೆ ಮಾತ್ರ ಮತ್ತೆ ಪುಡ್ಚಿ ಐನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ಪಂದೆ ಇಂಥ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ತೊಂದುರ್ಲೆ ಓಕೆ ಬಾಯ್.